ನಮ್ಮ ತುಳುನಾಡದ ಬುಲೆಲೆಪ್ಪನ ಪದ್ಧತಿ ಪೋಯಿ ವರ್ಷ ಪರ್ಲಕ ಈ ವರ್ಷಲ ಎನ್ನಮ್ಮ ಪನಿಯಾರೊಲ್ಲಿರು ಅಂಚನೆ ಊರ್ದ ಕೃಷಿದ ಬಗ್ಗೆ ಕೆಲವು ಜನಕ್ಕೆ ಗೊತ್ತಿಪ್ಪುಜಿ ಊರು ಬುಡ್ದು ಬೊಂಬೆ ಸಟ್ಲಾದಿಪ್ಪೇರು ಅಲ್ಲಕ್ಕೆ ಕೆಲವು ಜನಕ್ಕೆ ಬೊಂಬೆ ಪುಟ್ಟದಿಪ್ಪೇರು ಊರ್ದ ಕಲ್ಚರ್ದ ಬಗ್ಗೆ ಅದೆಲ್ಲ ಗೊತ್ತಿಪ್ಪುಜಿ ಆಯ್ನಾತ ಬೊಂಬೆದಗಳು ಪಿದೇವ್ರದಗಳು ನಮ್ಮನ್ನ ಊರು ತುಳುನಾಡದ ಪ್ರತಿಯೊಂದು ಜನಲ್ಲ ಈ ವಿಷಯನು ಪ್ರತಿಯೊಂದು ಜನಗಳ ಶೇರ್ ಮಲ್ಪಡು ಪೋಯಿ ಸರಿ ಅನ್ನ ವೀಡಿಯೋ ಮಲ್ತು ಪಾಡ್ದಿತ್ತ ಈ ಸರಿ ಲೈವ್ ಬೈದೇನು ಇತ್ತ ಎನ್ನಮ್ಮ ಸ್ಟಾರ್ಟ್ ಮಲ್ಪೇರು ಓಕೆ ಸ್ಟಾರ್ಟ್ ಅಡಿ ಕಂಚೆ ಮೇಲೆ ಕಂಚೆ ಕಂಚಿ ಕರಂದ ರಾಮನೆಡು ಜಾತಿ ಸಂಪಗೆಡು ತಿಗೆದಗೆಡು ಮುಗು ಮಲ್ಲಿಗೆಡು ಸರ್ಪ ಲಿಂಗೋಡು ಕ್ಲೇಂಜಿ ಗದ್ದಿಗೋಡು ಮುರಂಪು ಜಲ್ಲಿಡು ಉಲಾನ ಉಲಾಲ್ಜ ಬಂಗಾರ ಕತ್ತೆ ಬಲಿದ ಬಲ್ಲು ಪತ್ತೊಂದು ಬನ್ನಗ ಬಂಗಾಬಾರ ಪಾಯ ಲೆಕ್ಕವಡು ಸಿಂಗಾಬಾರ ಸಿಗರ್ ಲೆಕ್ಕವಡು ಹಚ್ಚಿನ ಕಂಗಡು ಬಿಂಗರಡು ಲೆಕ್ಕವಡು ಗೆಂದ ತರಡು ಕುಂಬುಡು ಲೆಕ್ಕವಡು ಬೈ ಮುಟ್ಟೋಡು ಬಂಟಾಲ್ ತೋಡು ಅರಿ ಕಟ್ಟೋಡು ಸಚಿವಂತಲ್ಲಿ ಪಾಡೋಡು ಪಣಾವ್ ಕಟ್ಟೋಡು ಸರ್ಕಾರ ತೋಡು ಬಲ್ಲೆಡ್ ಬಲ್ಪೆ ಬಾಯಿ ಬುಡ್ಲೆಕ್ಕಾಡು ಕುಂಜಾಡ್ ಕುತ್ತೆ ಕೂಲಿ ಬುಡ್ಲೆಕ್ಕಾವಡು ಅಡಿ ಕಂಚೆ ಮೇಲೆ ಕಂಚೆ ಕಂಚಿ ಗಡಂದ ರಾಮನೆಡು ಜಾತಿ ಸಂಪೆಗೆಡು ನೀತಿಗೆದೆಗೆಡು ಮುಗುರು ಮಲ್ಲಿಗೆಡು ಸರ್ಪ ಲಿಂಗೋಡು ಕ್ಲೇಂಜಿ ಗದ್ದಿಗೋಡು ಮುರಂಪು ಜಲ್ಲಿಡು ಉಲೈನ ಉಲಾಲ್ಜ ಬಂಗಾರ ಕತ್ತೆ ಬೊಲ್ಲಿದ ಬಲ್ಲು ಪತ್ತೊಂದು ಬನ್ನಗ ಬಂಗಾಬಾರ ಪಾಯ ಲೆಕ್ಕವಡು ಸಿಂಗಾಬಾರ ಸಿಗರ್ ಲೆಕ್ಕವಡು ಹಸಿನ ಕಂಗಡು ಬಿಂಗರಡು ಲೆಕ್ಕವಡು ಗೆಂದ ತರಡು ಕುಂಬುಡು ಲೆಕ್ಕವಡು ಬೈ ಮುಟ್ಟೋಡು ಬಂಟಾಲ್ ತೋಡು ಅರಿ ಕಟ್ಟೋಡು ಸಚಿವಂತಲ್ಲಿ ಪಾಡೋಡು ಪಣಾವ್ ಕಟ್ಟೋಡು ಸರ್ಕಾರ ತೋಡು ಬಲ್ಲೆಡ್ ಬಲ್ಪೆ ಬಾಯಿ ಬುಡ್ಲೆಕ್ಕಾಡು ಕುಂಜಾಡ್ ಕುತ್ತೆ ಕೂಲಿ ಬುಡ್ಲೆಕ್ಕಾವಡು ಅಡಿ ಕಂಚೆ ಮೇಲು ಕಂಚೆ ಕಂಚಿ ಗಡಂದ ರಾಮನೆಡು ಜಾತಿ ಸಂಪೆಗೆಡು ನೀತಿ ಕೆದೆಗೆಡು ಮುಗುರು ಮಲ್ಲಿಗೆಡು ಸರ್ಪ ಲಿಂಗೋಡು ಕಿಲಿಂಜಿ ಗದ್ದಿಗೋಡು ಮುರಂಪು ಜಲ್ಲಿಡು ಉಲಾನ ಉಲಾಲ್ಜ ಬಂಗಾರ ಕತ್ತೆ ಬಲಿದ ಬಲ್ಲು ಪತ್ತೊಂದು ಬನ್ನಗ ಬಂಗಾಬಾರ ಪಾಯ ಲೆಕ್ಕವಡು ಸಿಂಗಾಬಾರ ಸಿಗರ್ ಲೆಕ್ಕವಡು ಹಸಿನ ಕಂಗಡು ಬಿಂಗರಡು ಲೆಕ್ಕವಡು ಗೆಂದ ತರಡು ಕುಂಬುಡು ಲೆಕ್ಕವಡು ಬೈ ಮುಟ್ಟೋಡು ಬಂಟಾಲ್ ತೋಡು ಅರಿ ಕಟ್ಟೋಡು ಸಚಿವಂತಲ್ಲಿ ಪಾಡೋಡು ಪಣಾವ್ ಕಟ್ಟೋಡು ಸರ್ಕಾರ ತೋಡು ಬಲ್ಲೆಡ್ ಬಲ್ಪೆ ಬಾಯಿ ಬುಡ್ಲೆಕ್ಕಾಡು ಕುಂಜಾಡ್ ಕುಕ್ಕೆ ಕೂಲಿ ಬುಡ್ಲೆಕ್ಕಾಡು ಅದೇ ಪೋಯಿ ವರ್ಷ ಎಲ್ಲ ಮೇರೆ ಬಂದಿನ ಫೇಸ್ಬುಕ್ ಬಾರಿ ಫೇಮಸ್ ಆದಿದ್ರು ಟಿವಿ ಮತ ಬೈದಿನು ಒಂದು 2 ಲಕ್ಷ ಜನ ತೂತರು ಊರ್ದ ಕಲ್ಚರ್ದ ಬಗ್ಗೆ ಕೆಲವು ಜನ ಗೊತ್ತಿಪ್ಪುಜಿ ಅಲ್ಲ ಮೇರೆ ಬಾಯಮ್ಮ ಒಂದು ಎನ್ನ ಅಮ್ಮ ಓಕೆ ತುಳುನಾಡದ ಬಗ್ಗೆ ಮಸ್ತ್ ಕಲ್ಚರ್ ಕೆಲವು ಜನ ಗೊತ್ತಿಪ್ಪಡು ಕೆಲವು ಜನ ಗೊತ್ತಿಪ್ಪುಜಿ ಆಯ್ನಾತು ಈ ತುಳುನಾಡದ ಬಗ್ಗೆ ತೆರೆ ನೋಡು ಪೂರಲ್ಲ ಬೆನ್ನಿದ ಬಗ್ಗೆ ಏರ್ಲತ್ತ ಬೆನ್ಪುಜರು ಏರ್ನ ಕಂಡೋಡ್ಲ ಒಂದೇ ಪುನಿಕುಲು ಇಜ್ಜ ತುಳ ಹೆಂಗಲ್ಲ ಕಂಡೋಡು ಕರೆಕ್ಟ್ ಆದ ಪುನಿಕುಲು ಮಾತಾವಲ್ಲ ಏರ್ಲ ಬೆನ್ನೆರ ಐತೆ ಇನ್ಕ ಏರಗಳ ಸಾಧ್ಯ ಅಜ್ಜಿ ಪುರಾ ಜನ IT BT ಕಂಪನಿ ಪಂಡದ ಪುರ ಜನ ಐಕ್ ಆ್ಯಡ್ ಆದಿಪ್ಪೇರು ನಮ್ಮ ಬೆಂಡ ನಮ್ಮನ್ನ ಬಂಜಿದಿಂಜಿನು ಆಯ್ನಾತು ಕೆಮಿಕಲ್ ರೈತ ನಮ್ಮ ಬೆನೊಂದಿಲ್ಲ ಖಾಲಿ ಕಿದೆತ ಗೊಬ್ಬರ ಮಾತ್ರ ಕೊಡು ನಮ್ಮ ಆಯ್ನಾತು ತುಳುನಾಡದ ಬಗ್ಗೆ ತುಳು ಕಲ್ಚರ್ದ ಮಸ್ತ್ ನೋಡು ಧನ್ಯವಾದಗಳು.